ಬ್ರಹ್ಮಾವರದಲ್ಲಿ ಗುಡಗರ ಗುಲಗುರು ಧಿಮ್ಮನೆ ಕಾಳಲು ಬರಲಿದ್ದ, ಧಿಮ್ಮನೆ ಕಾಳಲು ಬರಲಿದ್ದ. ಆ ಕುಡುಕರ ಕುಲಗುರು, ಕುಡುಕರ ಕುಲಗುರು ತಿಮ್ಮನೆ ಕಾಳನ್ನು ಬರಲಿದ್ದ, ತಿಮ್ಮನೆ ಕಾಳನ್ನು ಬರಲಿದ್ದ. ಸುಮ್ಮನೆ ನಡುವೆನು ಯಾವೆಡೆ ಎರಿಯನೋ, ಸುಮ್ಮನೆ ನಡೆವನು, ಸುಮ್ಮನೆ ನಡೆವನು, ಸುಮ್ಮನೆ ನಡೆವನು ಯಾವೆಡೆ ಎರಿಯನು. ಕಮ್ಮಗೋಲನ ಸ್ಮರಿಸುತ್ತ ಬ್ರಹ್ಮಾವರದಲ್ಲಿ ಕುಡುಕರ ಕುಲಗುರು ಹಿಮ್ಮನೆ ಕಾಳನ್ನು ಬರಲಿದ್ದ, ಹಿಮ್ಮನೆ ಕಾಳನ್ನು ಬರಲಿದ್ದ. ಸುಮ್ಮನೆ ನಡೆವನು ಯಾವೆಡೆ ಎರಿಯನು. ಕಮ್ಮಗೋಲನ ಸ್ಮರಿಸುತ್ತ, ಕಮ್ಮಗೋಲನ ಸ್ಮರಿಸುತ್ತ ಬಂದನು ಕುಲಗುರು ಕಾಳ. ಬಾರಿ ಕುಟ್ಟುವೆ ಅಯ್ಯ, ಬಾರಿ ಕುಟ್ಟು ಒಂದುಳ್ಳಿ ಸ್ವಿಂಪುನೆ. ಏರು ಏರು. ಉಳ ಹಿಡಿತೀನಿ ಅವು ಇನಿತತ್ತವು ಕೋಡೆದ ಸ್ವಿಂಪುನವು ಆನವನೆ. ಕೋಡೆದ. ಬಾರಿ ಕೊಡಕ್ಕೇನುಂಡು ಮಾರೆ. ದಾನೆ ದಾನೆ. ಉಪ್ಪಾಡುಂಡ ಉಪ್ಪಾಡುಂಡೆ ಬರ ನೀಡಿ ಇಂಜಿನಿ ಸಾವುಗ ಉಪ್ಪಾಡು ಮುಲು ಮುಲು ಎಂಕು ಬೋಡನಾಗಿದ್ದೆ ಉಪ್ಪಾಡು ಇಂಜಿನಿಗೆ ಬರ ನೀಡಿ. ಅವಳೊಂಜಿ ನಾಲ್ ಚಟ್ಟಂಬಡೆ ಎತ್ತನು ಅವೆಲ್ಲ ತುಂಬಿರು ಅಲ್ಪ ಎತ್ತಿದಿತ್ತಿನಿ ಪರ್ಲಕ ಬಟ್ಟಿ ಅವಳು ಚಟ್ಟಂಬಡೆ ಮಾತ. ಆತ. ಲಾಗ ಅವಳು. ಆಹಾ. ನಾಲಾಯಕ ಒಂಚೂರು ಕೊಡಕ್ಕೇಣ. ಇರೇ ಪರ್ಪುನ ಅಭ್ಯಾಸ ಉಂಡಾ? ಇಜ್ಜಿ. ಛೇ, ಈ ಪ್ರಯೋಜನ ಇಜ್ಜಿ. ಏಪ ಗಂಗಾಸರ ಪರ್ಪುನ ಅಭ್ಯಾಸ ಇಚ್ಚ ಆಯ್ ನರಮಣಿ ಆವಂದು ಪರ್ಲೆಗೆ. ಅಂದ. ಹೇ, ಪರ್ಲ ಏತ್ ಲಾಭ ಉಂಡು ಅವನ ಗೊತ್ತು. ದಾನೆ ಮತ್ತ ಲಾಭ? ಛೇ, ಅವು ಕೇಳು ಮಾರ್ರೆ. ಉಂಟ್ಲೆ ನೆಟ್ಟು ನಾಲ್ ಜನಟ್ಟು ಇರಗಲ್ಲ ಪರ್ಪುನ ಅಭ್ಯಾಸ ಉಂಡಾ? ಉಂಡ ನಾಲ್ ಜನಟ್ಟು ಈಜ ಆರ್ ಕುದ್ಯದಾರ್ ಮೀನು ಬರ್ಬೇರ. ಕೇನೋಡತಿ. ದಾಯ ಬನ್ನಿ ಅಣ್ಣ. ದಾಯಿ. ನೆಟ ದೀದು ಹೋಪೆ ನಿಕಲ್ನ ದೈರೋಡೆ ನಾ ಬಣ್ಣಗ ಅಂಚಿ ತುನಗೊಳ್ಳ ಖಾಲಿ ಮಾತಾಡ ದಾಲು ರಾಮ ಲೆಕ್ಕ ಒಂಚೂರು ಚೂರ್ಲಪ್ಪ ಅಲ್ವಕ್ಕ ರಾಮಿತ್ತೆ ತಲ್ಪ ಎಂಕ ಏರ್ನ ಎಣ್ಣ ಮಿತ್ತೆ ವಿಶ್ವಾಸ ಹೆಚ್ಚಿಗೆ. ಬರ್ಪಿನ ಬರ್ತಾಂಡಿ. ಆ? ಬರ್ಪಿನ ಬರ್ತಾಂಡಿ. ಬರ್ಪಿನ ಬರ್ತಾಂಡ ಕೈಟ್ ಹೋಗ್ತಾನೆ ಯಾನ್ ಇಂತ ಫರ್ಕ. ಎಡೆ. ಆತ. ನಾ ವಸಂತ ಚಕ್ಕುಲಿ ಉಂಡೆ ಈ ನಿನ್ನೆಕ್ ಮಾತ ಕಣಪ್ಪ ಮಗ ಬರ್ಲಾಗಮ್ಮ ಮಾರೆ ಬರ್ಲ ಬರ ಎಡ್ಡೆ ಬಿಡಿ. ಅಂದ. ಛೇ, ಈರ್ ಪರ್ದುದುಲ್ಲೆಗೆ ಈರ್ ಪರಿಬೊಕ್ಕ ಇರೆಗ್ ಪೊಗ್ಗೆರೆ ಇಲ್ಲು ಬೋಡೆ ಇರೆಗ್. ಆತ. ಛೇ, ಜಪ್ಪರೆ ಭಜೆ ಬೋಡ ಇರೆಗ್, ಪಾತೆರೆ ನರಮಣಿ ಬೋಡ ಇರೆಗ್. ಗೊರ್ಚಪ್ಪ. ಏರ್ಲ ಬೊರ್ಚಿ. ಆತೊಂಜಿ. ದಾನೆ ದಾನೆ ದಾನೆ. ನೆಲ ಸಮಾಜವು ಅವು, ನೆಲ ಸಮಾಜ. ನೆಲ ಸಮಯ ಜತ್ ಮರೆ. ಅವು ಜಲ ಮಟ್ಟೋಡಿಜ್ಜವು. ಈ ಸಮಯ. ಯಾನ್ ಸಮಲ್ಲೆ ಅವು ಜಲ ಮಟ್ಟೋಡಿಜ್ಜವು ಬಕ ಯಾನ್ ಪರ್ಪೆ ಸ್ವಾಮಿ. ಎಂಚ? ಪರ್ಪುಣ ಮಂಡ ಯಾನ್ ಎಂಕ್ ಬೋಡದ ಪರ್ಪುಣ ಅತ್ಯ. ಬೊಕೇರೆಗೆ. ಯಾನ್ ಎನ್ನ ಬೊಡಿದಿಗೋಸ್ಕರ ಪರ್ಪುಣ. ಅಂದ. ಸಮಾಜಳಿ ಯಾಳೆ ಸಮಾಜಳಿ ಇಲ್ಲಲೇ ಯಾಪಲ್ಲ. ಪುಂಜೋಳು ಬಂದ ಇಂಚೊಪ್ಪೋಡು. ಎಂಚ? ಛೇ, ಕಣ್ಣನ ಒಂಜಿ ಏತು ಮೋಕೆಡ್ ತೋಡು ಬಂದದ್ದು ಗೊತ್ತುಚ. ಆತ. ಇಲ್ಲಡೆ ಪೊಕ್ಕಿ ಬಟ್ಲಿಗೆ ಕೈ ದೆಕ್ಕರೆ ಪೇರು ಕೊರು. ಪೇರು. ಪೇರು. ಕೈ ದೆಕ್ಕರೆ. ಕೈ ದೆಕ್ಕರೆ ನೀರು. ಅಂಚಿಂಚಾಡವು ಆ ಕೈ ದೆಕ್ಕರೆ ನೀರು ಕೊರೋಡು. ಕೊರ್ದು. ಕಂಡನ ಒಂಜಿ ಆತು ಒಂಜಿ ಮೋಕೆಡಿ ಎದುಕೋನೋಡು. ಎಂಗಲ್ನ ಇಲ್ಲ ಮಾತ್ರ ಅಂಚತ್ತು. ಬೊಕ. ಎಂಗಲ್ನ ಇಲ್ಲ ಪೊಕ್ಕಿ ಬೆಟ್ಟಿಗೆ ಕೈಟ್ ಮೈಸೂಡಿ. ಬಲೆ ಇನಿ ಇರೆಗುಂಡು ಬಲೆ ನಿಗಲಿಲ್ಲ ನಂಚ ಮಾತುಂಡ. ಇಜ್ಜಂದಿ ನೆಟ್ಟಿ ಇರು ಪರ್ಪುಜ ಎಲ್ಲ ನಿಗಲಿಲ್ಲಲು ಶುರು ಅಡ್ಗೆ. ಶುರುವಾಡುನ. ಅವಾಗ ಇರ್ಲ ಎನ್ನೊಟ್ಟಿಗೆ ಸೇರುವಾರು. ಈ ಸರ್ತಿ ಯಾನೊಂಜಿ ಯೋಜನೆ ಮಾಡ್ದೆ. ಎಂಚ? ನಾನು ಒರಿಯಾರೆ ಬಲ್ಲಿ ಈ ಸರ್ತಿ ಎಂಗಲೊಂಜಿ ಸಂಘ ಕಟ್ಟು ನೆಟ್ಟುಳ್ಳೆ. ಅಂದ. ಬರಬಾರ ಇರು. ಇಜ್ಜಿ ಯಾನಿಜ್ಜ ಇಟ್ಟು. ಒಂಜಿ ಸಂಘ, ಕುಡುಕರ ಸಂಘ. ಓಹೋ. ಅಧ್ಯಕ್ಷೆ ಯಾನಿ ಈರೋಳ ಪರ್ಪರ್ನಂಡ ಖಜಾಂಚಿ ಇರು ದುಡ್ಡು ಮಾತ ತೂವರೆ ಇರು ಸರಿ ಅಂಚ ನಾನು ಬೊಡಿದಿನ ಮಂಡೆ ವೆಚ್ಚೋಡು ಪರ್ರೆ ಶುರು ಮಾಡ್ತೀನಿ ಅಂಚ ಭಯಂಕರ ಸೂಟೆ ಓಹೋ ಯಪ್ಪ ಬೋಂಡಲ್ಲ ಇಲ್ಲಲ್ಲ ಕಿರಿಕಿರಿ ಹೆಂಗ್ ನೋಡತ್ತೆ ಬಾರಿ ಮೋಕೆಡು ಒಂಜಿ ಬೊಡಿದಿ ಬೋಡು ಬಂದು ಒಂಜಿ ಬಾರಿ ಮೋಕೆಡು ಮದಿಮೆ ಆಯ್ನೆ ಈ ಮುಸುಂಟು ದಾದನ ಭಂಡಾರಿ ಉಡುಪಿಲೆ ಇರು ದಾದನ ಒಂಚೂರು ಭಂಡಾರಿ ಅಣ್ಣ ತೂವನ್ಲೆ ಓಡಾಪುಡು ನಮ್ಮ ಐತದ ಇರು ಉಪ್ಪು ನೀನು ಮತ್ತೆ ಉಳ್ಳಜ್ಜಿ ಆತ ಉಳ್ಳಜ್ಜ ಸಣ್ಣ ಅಂಚ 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 ಮೋಕೆಡು ಮದಿಮೆ ಆಯ್ನೆ ಅಂದದ್ದು ನಮ್ಮ ಪನ್ನ ಮರತ್ತದು ಓ ವಿಷಯ ಅವೇ ಮೋಕೆಡು ಮದಿಮೆ ಅದು ಬೊಡಿದಿಲ್ಲದ ಮತ್ತೆ ಸರಿ ಯಾನೊಂಜಿ ಮದಿಮೆಗೆ ಮಲ್ದಿನ ಒಂಜಿ ಖರ್ಚೇ ಅತ್ತಾವಿ ಖರ್ಚು ಕಂಡವಡು ಬಂಗಾರ ಪೂರ ಬಾರದಿಲ್ಲ ಇದ್ದಾಳೆ ಅವಳ ಎನ್ನ ಮದುವೆಗೆ ಒಂಜಿ ಸೇರ್ದಿನ ಒಂಜಿ ಸಭೆ ಇತ್ತು ಗೊತ್ತುಡ ಏತು ಸಭೆ ಇರಾಗ ಮದುವೆ ಆತನ ಇರೆ ಆತನೆ ನಿಜ ಓ ಮೆರೆಗ ಆತನ ಓ ಚೆಂಡದರೆಗೆ ಆತನೆ ಮದುವೆ ಆತನೆ ಇರ್ನ ಮದುವೆಗೆ ಒಂಜಿ ಏತು ಜನ ಸೇರ್ದು ಚಕ್ಕಿ ಈತ ಮಲ್ಲೊಂಜಿ ಪುದರ್ದ ಚೆಂಡೆದರ್ನ ಮದುವೆಗೆ ಒಂಜರ ಸಾರ ಕಮ್ಮಿ ಅಂಡೆ ಕಮ್ಮಿ ಅಂಡೆ ಎಂಚಿನ ಬಜಿ ಕಡಿಮೆ ಆಯ್ತು ಅರೆಗೆ ಏತು ಪುದರ್ ಉಂಡು ಮಾರ್ಯಾರೆ ಅಲ್ಪ ಮುಲ್ಪ ಏತು ಅಂತ ಗುರ್ತುಂಡು ಅಪ್ಪ ಜನ ಏತು ಸೇರ್ದವರು ಅವ್ರನ್ನ ಮದುವೆಗೆ ಒಂಜರ ಸಾರ ಚಕ್ಕ ಎನ್ನ ಮದುವೆಗೆ ಕೇಳಿ ಏತು ಎನ್ನ ಮದುವೆಗೆ ಏಳೆಡುಮ ಸಾವಿರ ಜನ ಸೇರ್ತು ಓ ದೇವರೇ ಗೊತ್ತಿಲ್ಲ ಏಳೆಡುಮ ಸಾವಿರ ಜನ ಎನ್ನ ಮದುವೆಗೆ ಒಣಸಿಗೆ ಸೇರ್ತು ಒಂದು ಒಂದು ಬ್ರಹ್ಮಕಲಶ ಬ್ರಹ್ಮಗಳ ಸತ್ಯ ಎನ್ನ ಮದುವೆಗೆ ಮದುವೆ ಕಟ್ಟಲ್ದೆ ಅಂದು ಆಚೆ ಸಾವಿರ ಜನ ಎನ್ನ ಮದುವೆಗೆ ಒಣಸಿಗೆ ಸೇರ್ತು ಓ ದೇವರೇ ಮದುವೆ ಆತಿನ ಹೋಲಿಕೇನಿ ಓಲು ಧರ್ಮಸ್ಥಳ ಅವು ಅವು ಕೇಳಿ ಸಾಮೂಹಿಕ ಆಡು ಓಲಾಡು ಜನ ಸೇರ್ತು ನಚ್ಚ ನಾನು ಜನ ಏತ್ತು ಕೇಳಿ ಅದು ಸಂಬಂಧದ ಅಕ್ಕಲು ಏತು ನಾನು ಕೇಳಿ ಮಾತ ಅಂಚ ಮಾತ ಅಂಚೆ ಬೆಚ್ಚೋಡು ಪರ್ಪುನಿಯ ಅಂದ ಮಕ್ಕ ಕೆಲವರು ಮಾತ ಎಂಕ ಕೂಡ ಪಿರವ್ರದ್ದು ಮಾತ ತಮಾಷೆ ಅಲ್ಲಿ ಬರೋಣ ಏ ಏ ಕಾಲು ಏ ಏ ಏ ಏ ನೇ ಏ ಉನ್ನೆಲ್ಲ ಗುಣೆ ಏ ಏ ಗುಣೆ ಏ ಏ ಸೇರವಲ್ಲ ನೀರು ಕೊಡಾರ ಈ ನೆಟ್ಟೈತಿರಿ ಯಾರು ಕೊಡೇನಿ ಆ ಮೂಳೆ ಇಂದ ನಿಂಚು ಬತ್ತಿ ಅವು ಯಾನ್ ಜೀತಿನ ಮೂಳೆ ಮಾರ್ಯಾರೆ ನಾಡಿನ ಮುಲ್ಪ ಅಂದು ಅವರವರ ಅಟ್ರಂಗಣಿಗೆ ಅದು ಪೋಪುನವರ ಅಂಚ ಆಪುನು ಮಾತಾವು ಅಂಚ ಕೊಡಕ್ಕೆ ಪುಳಿ ಆಪುನು ಶುದ್ಧದ ಕೆಲವರು ಮಾತು ಎಂಕ ಪಿರವ್ರದ್ದು ಮಕ್ಕಳು ಮಾಡ್ಕೊಂಡು ಎಂಚ ವಾಮಗಣಕಲೆಲ್ಲ ಎದುರ್ದು ಮಕ್ಕಳು ಮಾಡ್ಬಾರ ಧೈರ್ಯ ಚಕ್ಲಿ ಅತ ವಿರಾಟ್ ಬಂದ್ಬೋನಿ ಎಂಚ ಆ ಕಾಲು ಮೂಂಕು ಮುಟ್ಟ ಪರ್ದು ಅವಳು ತೋಡುಡು ಬೂರು ಏನು ಯಾನ ಕೇಳು ಮಕ್ಕಳಿಗೆ ದಾನೆ ಆಡಿ ಎನ್ನ ದುಡ್ಡು ಯಾನ ಪರ್ಪುನಿ ಯಾನ ತೋಡುಡು ಬೂರ್ನಿ ಬೊಕ್ಕೊರಗೆ ತಲೆ ತೊಂದರೆ ಕೊರಿಯಣ ಒಕ್ಕಕ್ಕೆಲ್ಲ ಬಂದ್ಬೋನಿ ಎಂಚ ಆಯ ಮೂಂಕು ಮುಟ್ಟ ಪರ್ದು ತೋಟು ಬೂರ್ದು ఆయన ಮೂಸುಂಟು ನಾಯಿ ನಕ್ಕೊಂದು ಉಂಡು ಓ ದೇವರೇ ಯಾನ ಕಲ್ಲೆಣ್ಣ ಪ್ರಶ್ನೆ ಉಂಡು ಯಾನ ಇತ್ತೆ ಮೂಂಕು ಮುಟ್ಟ ಪರ್ಪುಣ ಅಂದು ತೋಟು ಬೂರ್ದಿಲ್ಲ ಅಂದು ಎನ್ನ ಮುಸುಂಟು ನಾಯಿ ನಕ್ಕದಿಲ್ಲ ಅಂದು ಓ ನಾಯ್ದ ಮುಸುಂಟು ಯಾರು ನಕ್ಕದೇನ ಮಕ್ಕಳಿಗೆ ದಾಯಕವು ಸಮಸ್ಯೆ ಮಗದೇ ಮಾತಿರೋಡು ದೇಣ್ಣ ಬೋಡಂಚೂರು ಇನ್ನು ಒಳ್ಳೆ ನಾಲ್ಕು ಒಳ್ಳೆ ಒಟ್ಟುವರಿ ಪರಿಯಾಟ ಅಂಚ ಒಂಚೂರು ಪರ್ದು ಇನ್ನೀತ ಬುಡ್ಪುಜಾಣ ಏನ ಬೊಡಿದಿನ ಉಂಡತ್ತೆ ಕಾಡು ಬತ್ತಿನೆಲ್ಲ ಕಾಕರ ಉಂಡುತ್ತೆ ಅಲ್ಲ ಕಾರು ತಿಕ್ಕು ಜಿಂಕ್ ಅಂಚೆ ಇಲ್ಲಡೆ ಪೋದು ನಾಲ್ಕು ಕುಳ್ಳಾದು ಬರ್ಪಾಯ ಸರಿ ತುರು ಕುದೇನು ಕುಳ್ಳವೆ ಬೊಕ್ಕ ಅಲ್ಲೇ ಕುಳ್ಳ ದೂರದೊಳೈತಗ ಹೆಣ್ಣನ್ನು ಕಾಣುತ್ತ ಕಾಳು ಆಕೆಯ ಬಳಿಗೈದಿ ಆಕೆಯ ಬಳಿಗೈದಿ ನುಡಿಸಿದ ನಮಗ ನುಡಿಸಿದ ಬೆನಿನು ಎಲನಳಿನಾಕ್ಷಿಯೇ ಯಾರೆಲ್ಲ ಸುಂದರಿ ನಿಲ್ಲು ಅರೆ ಕ್ಷಣ ನಿನ್ನಲ್ಲಿ ನುಡಿವೆ ನಿಲ್ಲು ಅರೆ ಕ್ಷಣ ನಿನ್ನಲ್ಲಿ ನುಡಿವೆ ನೀ ನಿಲ್ಲು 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 ಅರೆ ಚನ್ನದಲ್ಲಿ ನಾನುಡಿವೆ. ಆ ಆ ಆ ಸುಂದರಿ, ಎಲೆ ಯಾರಲಿ ಸುಂದರಿ, ಯಾರಲಿ ಸುಂದರಿ, ನಿಲ್ಲು ನಿಲ್ಲು ನೀ ನಿಲ್ಲು ನಿಲ್ಲು ನೀ ನಿಲ್ಲು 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 ಅರಿಕ್ಷಣ ನಿನ್ನಲಿ ನುಡಿವೆ, ನಿನ್ನಲಿ ನುಡಿವೆ, ನಿನ್ನಲಿ ನುಡಿವೆ. ಎಲ್ಲಿ ನಗೆ ಮಿಂಚಲಿ ಚಂಚಲಿಸುತ್ತನೆ, ಎಲ್ಲಿ ನಗೆ ಮಿಂಚಲಿ ಚಂಚಲಿಸುತ್ತನೆ, ಇಳಿದು ಓಡುವೆ ಯಾವೆಡೆ ಕೇಳೆ. ಎಲ್ಲಿ ನಗೆ ಮಿಂಚಲಿ ಚಂಚಲಿಸುತ್ತನೆ, ಇಳಿದು ಓಡುವೆ ಯಾವೆಡೆ ಕೇಳೆ. ಎಲೆ ನಳಿನಾಕ್ಷಿಯ ಯಾರೆಲೆ ಸುಂದರಿ, ನಿಲ್ಲುವರೆ ಕ್ಷಣ ನಿನ್ನಲ್ಲಿ ನುಡಿವೆ, ನಿಲ್ಲುವರೆ ಕ್ಷಣ ನಿನ್ನಲ್ಲಿ ನುಡಿವೆ, ನಿಲ್ಲು ಅರೆ ಕ್ಷಣ ನಿನ್ನಲ್ಲಿ ನುಡಿವೆ. ಎಲ್ಲಿ ನಳಿನಾಕ್ಷಿ ಬೊಕ್ಕ ಫೋನಾಗದೆಲ್ಲ ಕೊರ್ಪರತ್ತ ದೈ ದೈ ಇತ್ತೇನೆ ಇತ್ತು ನಲಿಪದು ಪೂರ ಖಾಲಿ ಅಂಡ ಬೊಕ್ಕ ದಾದ ಅನ್ಪುಂಡು. ಉಂದಿಯಾರು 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 ಕಾಳು ಕಾಳನ್ನೆತ. ಅವು ಹೆಂಗೆ ಹೇಳ್ತೆ? ಅಣ್ಣೆ ಸೇರಿ ಹೆಂಗೆ ಚೂರು ಪರ್ಕ ಅವು ಅಣ್ಣೆ ಬತ್ತಿ ಕೂಡಲೇ ಬರೋದು ಅವು. ಹಾಯ್ ನಾ ಉಂದಿಯೇರು ಗೊತ್ತಾನ? ಏರು ಸುಂಡುಳಿ ಸುಂಡುಳಿ ಸುಂಡಿಲಿ ಸುಂಡುಳಿ ಯಾನ್ ಹಾ ಏಪಲ ಮಂಜರ್ನ ಇಲ್ಲಡೆ ಅಪಗ ಪಗ ಮತ್ತ ಫೋನ್ ಪುಣಗ ಆಹಾ ಮೋಲು ನೇ ಕುರ್ಲೆ ಹಾ ಈತೆಗೆ ಕುರ್ಲೆ ಪುಡುಬಾಲೆ ಸುಂದರಿ ಸುಳ್ಳುಳಿ ಹಾ, ಸುಂದರಿ. ಇತ್ತದುಲೆಗೆ ಒನ್ನುಳ್ಳ ಬೊಕ್ಕ ಬಳಕೆ ಮಾತ ಹೆಚ್ಚಿಗೆ ಐತಿ ಅತ ಇಂಚಿನ ತುರು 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 ತಿನ್ಯೋ ತುರು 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 ಈ ಏನಾನುಂಡತ್ತ ಇಂಗವಣ್ಣಿ ಕಾಲ ಅಣ್ಣೆ ಶಕೆ ಅಂಚ ಮತ ಬಣ್ಣ ಬೇಡಿ ಕಾಲು ಬಣ್ಣ ಹೇಗೆ ಕಾಳಪ್ಪೆ ಬಣ್ಣ ಕಾಳಪ್ಪಿ ಕಾಳಯ್ಯೇ ಬಣ್ಣ ಹಾ ಕಾಲ ಅಣ್ಣೆ ಎಂದು ಒಂಜಿ ಬಣ್ಣ వచ్చಿ ಅಂದ ಪರ್ತಿನ ಪೂರ ಜಪ್ಪುಡು ಎಂಕ್ ಪರ್ಪನ ಹಾ? ಈ ಪರ್ಪನ ಓ ದೇವರೇ ಇಲ್ಲೇ ಏತು ಮೋಕೆ ಉಂಡ ಏ ಏ ಕಣದನ ಎಂಚಿನ ಕೆನ್ಯಾನ್ ಪರ್ಪನ ಗಂಡ ಈ ಪರ್ಪನಯ ಏ. ಎಂಚಿನ ಈ ಪುಣ್ಯತ್ವ ಮೂಕು ಮುಟ್ಟ ಪರ್ತ ಹೆಕ್ಕೆ ಬಾ ಏ ಅದುವ ಛೀ ಯಾನಗರ ಪಂಡೆ ನಟ ಜೋಕ್ಲೇನು ಮಾತ್ರ ಕಡ್ಪುಡು వచ్చింది దాదాన ఏసిగా మల్ద జోకులు ಎಂಚಿನ ಜೋಕುಲು ಏಸಿಗೆ ಒಂದು. ఉంచు ಅಯ್ಯೋ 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 ఉంచు ఉంచు ఈ పడతాను ఇచ్చ ಧರ್ಮ ನಿನ್ನ వాసన ಛೀ! పత్తిని అను మరి కక్కలు అడుగునాలి ಅಯ್ಯೋ లాయకా పుణ్య ಧರ್ಮ ನಿನ್ನಲ್ಲ ಸುಮಾರು ಸಮಯ ಪರಂದೆ ಅದು ನೆನ್ನುದಿತ್ತೆ ಮೂಲ ಪುಣ್ಯ ಚೂರು ದೂರದ್ದು ಬತ್ತೀರಿ దాయ్ ದೂರದ್ದು ಬತ್ತೀರಿಯಾ ದೂರದೇ ಈ ಮೂಂಕು ಮುಟ್ಟ ಪರ್ಪಿನ ಮಂಡತ ಅಂದ್ ಎರಡನ್ನ ಮೂಲು ಪರ್ಪಿನ ಅನುಭವದಕ್ಕಲು ಒಂತೆರಡ ಜನ ಒಪ್ಪಿರು ಹಾ ಮೂಂಕು ಮುಟ್ಟ ಅಪ್ಪಲ ಪರಿಯರ ಆಪುಂಡೆ ಬೊಕ್ಕ ಸುಂಡುಲಿ ಸುಂಡುಲಿ ಅತ್ತಿ ಎಂಚಿನ ಸುಂಡುಲಿ ಮೂಂಕು ಮುಟ್ಟ ಪರಿಯರ ಆಪುಜಿ ಬೊಕ್ಕ ಮೂಂಕು ಮುಟ್ಟ ಪರಂಡ ಮೂಂಕುದ ಒಟ್ಟಿ ಹಿಡಿದು ಬಿದ್ಯಾರು ದೊಂಡೆ ಮುಟ್ಟ ಮಾತ್ರ ಪರಿಯರ ಆತನೆಲ್ಲ ಪರ್ತತ್ತ ಪುಣ್ಯಾತ್ಮ ನಮ್ಮ ಏತ್ ಪರ್ಲಲ ಉಂಡತ ಹಾ. ನಮ್ಮ ಜೀವನದಲ್ಲಿ ಇನ್ನಿ ಮುಟ್ಟೆ ಹೇಳಲ್ಲ ಕೇಳಿ ನಮ್ಮ ಏತ್ತ ಪರ್ನಲ ಸಮ ನಿಮ್ಮ ಆಲುವ ಅವು ಯಾನ್ ಮಾಡಲಿ ಅತ್ತು ಯಾನ್ ಸಮೊಳ್ಳೆ ಒಕ್ಕ ಅವು ಉಲ ಹಿಡಿತು ನಮ್ಮ ಆಲು ಅಂದ ಯಾನ್ ಸಮೊಳ್ಳೆ ಅಂದಂದು ಪಾಕ ಸಮಯ ಮೂಲೆ ತೂ ಅಂದೆ ಅತ ಅದೇ ನಿನ್ನ ಕರ್ಮ ನಿನ್ನ ತುಳಸಿಯಿಂದ ಲೆಪ್ಪು ಹ? ಈ ಏನೆಲ್ಲ ಲೆಪ್ಪು ನೀ ಏನೇ ಪುಣಿ ಹೆಚ್ಚು ಇಂಚಾನ ಈಗ ಪುದರುಂಡು ಏಪೋರ್ದು ಇಂಚಿ ಯಾನಿಂಡ ಪಾತಿರಡು ಪಾತಿರಡು ಒಂದು ಎಂಜ ಪಾತೇರು ನಿನ್ನ ಕರ್ಮ ಈಗ ನಾ ಇಲ್ಲ ಕಾಯ್ತು ಮತ್ತ ಬರೋಂದಿತ್ತೆ ಅಂದಪ್ಪ ತೂತೇನು ಹಾ ಬಣ್ಣಗ ಅವು ಅಲ್ಲಿ ಮಂಜರಿ ಹಾ ಹಾ ಆ ರಾಮೇ ಬರ್ತಿ ಧೈರ್ಯ ಇಚ್ಚಿ. ಆ ಕಾಲು ಮಾಡ್ಬೋದು ಅಂಚೆ ದಿನ ಅವಳ ಅಲ್ಲಿ ಅಪ್ಪ ಇದ್ದಾರೆ ಅಲ್ಲಿದ್ರು ನಿಂಗೆ ಏನ ಅಂತರಲ್ಲದ ಅಯ್ಯೋ ಉಳ ಎಂಚ ನಿನ್ನ ಅಂತರ ಅಲ್ಲದ ಉಲಾಯಿ ನಿನ್ನ ಕರ್ಮ ನಿನ್ನ ಗೋಲಿ ಬಜೆ ಗೋಲಿ ಬಜೆ ಗೋಲಿ ಬಜೆ ಹತ್ತಿ ಅಂತರದೊಳ್ಳೆ ಅಂತರದ ಗೋಲಿ ಬಜೆ ಹತ್ತಿ ಅಂತರದ ಉಳ ಇಡಿ ಅಣ್ಣ ಪೂಜೆ ಮಾಡ್ಕೊಂಡಿದ್ದೆ ಎಂಜ ಏನೇನು ಪೂಜೆ ಅನ್ಪು ಏನು? ಯಾದನ ದೇವೇರಿ ಏನನ್ನ ಪೂಜೆ ಅನ್ಪೇರೆ ಈ ಎಲ್ಲ ಬಾಲದ ದೇವತೆ ಅತ್ತೆ ಕರ್ಮ ನಿನ್ನ ನೀನು ಹೇಳ ಅನ್ಬುಗ ಎಂಜಿನ ನೆಟ್ ಒಂಜಿ ಒಂತ ಜನ ಒಳ್ಳೆ ಅಂಚ ಅದು ಏ ಏ, ಏ ಏ, ಸರಿಟು ಉಂತು ಹಾ. ಸರಿಟು ಒಂಜಿ ನೆಲೆ ಅಲ್ಲ ಅಯ್ಯೋ they ಏಯ್, ಮಾನಗು ಕುಂಟು ಬಾಡಿಯ ಸಮಾಜ ಕರ್ಮ ನಿನ್ನ ಸಮಾಜ ಎಂಜ ಸಾಮಂಡು ಮಕ್ಕಳ ಯಾರವಳು ಉಂಟು ಸೇ ಅಲ್ಪ ಓಳ ಅಲ್ಪ ಬಂಡೆ ಕಲ್ಲು ತೋಜೋನು ಆಯ್ತಾ ಅಡ್ಡೋಡಿ ಏರ್ಲಜ್ಜೆ ನಿನ್ನ ಕರ್ಮ ನಿನ್ನ ಹಾ ಆ ಸಾದಿನ ಪೋಪಿನಕಲು ಪೂರ ತೂಲ ಅಲ್ಪ ಎಂಚ ಉಲ್ಲೇರಿಂದು ಅಲ್ಲಿ ಪಟಿಕರ ಅಲ್ಪ ಅರೆ ಬೋದು ಅರೆ ಅರೆ ನಮ್ಮ ಬೋದು ಇರುವೆರೆ ನಡೆ ನಡೆಯ ನಡೆ ಸಡಗರವೇ ತಗ್ಗಿ ನಡು ಪಥದಲ್ಲಿ ನೀ ಹೈಯಾಗಿ ಚಡಪಡಿಸಿರಲು ಮಂಜರಿ ಮನೆಯನ್ನೇ ಗುಡುಗುಡು ಗುಡುಜದಿ ವೇಳೆ ಅಯ್ಯೋ ಏ, ಒಂಜಿ ನೆಲೆಯಲ್ಲ ಪುಣ್ಯಾತ್ಮ ಒಂಜಿ ಉಂತು ಲೆತ್ತಿನತ್ತು ನೆಲೆ ಅರದಾನೆ ಭೂತನೆ ದಾದ ಕಾಳ ಅನ್ನಂದು ಕಣ್ಣು ಅಣ್ಣಂದು ಮನೋಚಿ ಏ ಹೆಂಗ ಯಾರು ಓಡಿದ್ದೀನಿ ರಾಮನಂಚಿ ಒಯ್ಪುನು ಓ ಮಗ ರಾಮ ಅವನ್ ಅವನ್ ಇನ್ನ ಸಮಾಧಾನ ಆಗಿ ಆ ಕಾಳು ಈ ದಾದೆ ಈ ನಮ್ಮನೆ ಪರ್ಪುನಿ ದಣ ಈ ಇಂಚಿನಕ್ಕೆ ಈ ಪಂಡ ಈ ಜೀವ ದಾದೆ ಕಾವು ಜೀವ ಓಂಡು ಎಂಚಿನ ಉಂಡು ಎಕ್ಕಲದೆಲ್ಲ ಕಾಡ್ತ ಏ ಏ ಉಂತಾವ್ ಪರ್ಪಿನ ಉಂತಾವ್ ಒಂಚೂರು ಏ ಚೂರು ಕರ್ಮ ನೀನು ದಕ್ಕಿ ದಕ್ಕುತ್ತೆ ಅವು ಆರ್ನ ಕೊದಿಬೂರ್ನು ಏನ ಕೊದ್ದಿ ಆ ರಾಮಣ ರಾಮಣ ಕೊದಿಬೂರ್ನು ರಾಮಣ ಕೊದಿಬೂರ್ನ ಪರ್ಪುರಾಗ ಯಾಕಂಬ್ಯ ಕರ್ಮ ಈ ಹೋಗು ಬರ್ತೀನಿ ಈ ಹೋಗು ಪಾ ದೆಪ್ಪುಗು ದರ್ಪತ್ತೆ ದಿಕ್ಕಿತ್ತೆ ಪರ್ಪುಜಲ ಈ ಪರ್ಪುಜನ ಓ ಅನ್ನೊಟ್ಟಿಗೆ ಕೂಡೋದು ಬರ್ರು ಪನ್ಪುಜಲ ಪಂಡಾರಡ ಪೂರ ಪಂತೆ ಅಂಚ ಹೂವಿಯ ಅಲ್ಲಿ ಬರ್ತೀನಿ ಕರ್ಮನಿಂದ ಮಾರಿ ಬರ್ತೀನ ಮತ್ತೆ ಪನ್ನಿಯ ಸುಲಭ ಎಂಕ್ ಸುಲಭ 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 ಕರ್ಮ ನೀನು ಸುಲಭ ಯಾಕೆ ಸುಲಭ ನೀ ಸುಲಭ ಮಂಡ ಒಟ್ಟಿಗೆ ಪೊಳ್ಳೆತ್ತ ಕೋಟಿಗೆ ಮಕ್ಕ ಒಟ್ಟಿಗೆ ಪರಲೇತ ತೆಕ್ಕ ಕೊಡ್ತೇಲ ಹೂ ಈ ಪರ್ಪು ಏ ಹೂ ಪರ್ಪಿ ಹೆಚ್ಚಿನ ಪೊಣ್ಣು ಪರ್ಪೇರೆ ಪೇರು ಪರ್ಪುಜನ ಪೇರ್ ಬರ್ಪಿನಿ ಅವೆಲ್ಲ ಕೇಳಿ ಬೊಕ್ಕ ಆ ಬೊಕ್ಕ ಈ ಪರ್ಪು ಜನ ಸುಲಭ ಮಂಜಲ್ದ ಪೇರ ಬುಲ್ದುದ ಈ ಪೇರ ಪರ್ಪಿನ ಯಾವ ಪರ್ಪುಜಿ ತಾನೆ ಅಂಚ ಅಲ್ಲಿ ಬಾಯಿ ಹೋಗಿ ಬಿಡಚ್ಚಿ ಅಲ್ಲಿ ಹೋಗಿ ಆ. ಕುಚು ಕುಚಿನ ಕರ್ಮ ನಿನ್ನ ದಾತನೊಂಜಿ ಸಲಿಗೆ ಉಂಡು ಇಲ್ಲದಂಚಿ ಬರ್ಪ ಬಂದು ಸಲಿಗೆ ಪಾತೆರ್ನ ಬೊಚ್ಚದಿನ ಪಾತೆರ್ ಅಂಚೆ ಮಾನ ಗಿಟ್ಟಿನ ಪೊಣ್ಣು ಅತ್ಯ ಏರ್ ಬಳ್ಳಿ ಇತ್ತ ಆ. ನಿನ್ನ ಏರಲ್ಲ ಮಾನ ಕೆಟ್ಟಿನ ಪೊಣ್ಣೊಂದು ಬಂಡ ಆ. ಇತ್ತಯಾನು ನಿತ್ತೆ ಕುಡ ಪರ್ಪೆ ಪರೊಂದು ಸೈಲೈ ಗೊತ್ತಾಗತ್ತ ದಾನೆ ನಿನ್ನ ಮಿತ್ತಿನ ಕಾತು ಮೋಕೆನು ಮೋಕೆತ್ತನಂದ ಎಂಚ ಆ ಇಂಚ ತಂಗಡಿಲಕ್ಕ ಸಿಕ್ಕು ಅವೇಟೆ ಹಿಂಗಿನ ತಂಗಡಿ ತಂಗಡಿ ಆರ್ನ ತಂಗಡಿ ಓ ಆರ್ನ ಪಳ್ಳಿ ಎಲ್ಲ ಕುಚ್ಚು ಕುಚ್ಚು ಇನ್ನ ಕುಚು ಕುಚಿನ ಕರ್ಮ ನಿನ್ನ ಸುಳ್ಳೆ ಅಯ್ಯೋ ಸುಂದರ ಕರ್ಮ ಈ ಮಂಡೆ ಅಯ್ಯೋ ದೇವರೇನೆ ಎನನ್ ಈ ಮಿನಿ ಮದಿಮೆ ಆಯಂದ ಅಂಡ ಮತ್ತೆ ಬೇಂಡ ನಿಕ್ಕಿ ಎಂಚಿನ ಬೋರ್ಡು ಎಂಕ ದಾಲ ವರ್ಷ ವಂಚಿನ ಬೋರ್ಡು ಕೇನ ಅವಿನ ಕಂತ್ಕೊ ಅಂದ ಮದುವೆ ಅಂಡ ಇದಾದ ಕೊರಪ ನಿಕ್ ಹಾ ತರೆಕ್ ಮುಟ್ಟು ಕಾರಿಗೆ ಎಣ್ಣೆ ತಿನಿಯರೆ ಸೀರೆ ತುತ್ತರೆ ನುಪ್ಪು ಒವ್ವು ಅಯ್ಯೋ ಒಲ್ಪ ಒಲ್ಪ ಓಲೋಲು ಮಂತ ಸಹಿತ ಪುಣ್ಯ ಕೆರಿ ಅವೇನು ಹಿಂಗಿನ ಎಂಚಿನ ತುತ್ತೆರೆ ನುಪ್ಪ ತುತ್ತೆರೆ. ತುತ್ತೆರೆ ಸೀರೆ ತಿನರೆ ನುಪ್ಪು ಹಾ ಹಾ ಕೆಬಿಕ್ ಬೆಂಡೋಳೆ ಅವು ಅಂಚಿಂಚ ಕೆಕ್ಕಿಲಿಗೆ ಕಂಟಿ ಅಂಚಿಂಚ ಅಂಚಿಂಚಾಂಡ್ ಅಂಚಿಂಚಾಂಡಲ್ಲ ಅವು ನಿನ್ನ ಜೋಡಿ ಉಪ್ಪು ಎನ್ನ ಜೋಡಿ ತಿಂಕ ಅಗತ್ಯ ಜಿಂದು ಬಾ ಹೋಗುವ ಹೋಗುವ ಹೋಗೋ ಇಡ ಕರ್ಮ ನಿನ್ನ ಹೋಗುವ ಅಪ್ಪ ನೀ ಪಕ್ಕ ಬತ್ತಾನೆ ಚೂರು ಹೆಂಗೆ ಹಾ ನಮ್ಮನ್ನ ಏರ್ತಿರುತ್ತೆ ಅಲ್ಲಿ ಏನನ್ನು ತೂ ಬಂದು ಉಪ್ಪಿನತ ಅಣ್ಣ ಓ ಸುಂಡುಲಿ ಎದ್ದೆ ಸುಂಡುಲೆತ್ತಿನ ಕರ್ಮ ನಿನ್ನ ಪದೇ ಪುಗು ದರ್ಪೆ ತೂರತ್ತೆ ಅದೇ ಬುಗು ಹಾ ಏನಂತ ನಾನೇ ಏರಿಯ ಮರ್ಯಾದೆ ಮಗನಿ ಕರ್ಮ ನಿನ್ನ ಹೋಗು. ಎತ್ತೆ ಕಾಲು ಬರ್ಪುಜಿ. ನೀನಲ್ಲಿ ಎಡತ್ಕಾರ ಮಾಡ್ಕೊ ಅಂಚ ಬಂದ ಎಡತ್ಕಾರ ಮಾಡ್ತಿ ಮಕ್ಕಳು ಗೊತ್ತಾಪ ಈ ಕರ್ಮ ನಿನ್ನ ಅಯ್ಯೋ ಯಪ್ಪ ಕೊಚ್ಚೆಯ ಅಯ್ಯೋ ಛೀ. ಏ ಸಿಗೆ ನರಕದಾಯ ದಾ. ಬಾ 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 ಯಾವರೆ ಪೂಗುಂದುಡ್ಡು. ಎತ್ತೆ ಗಟ್ಟು. ಕೈಲಾಸದ ಚಂದ್ರವರ್ಮನು ಚಂದ್ರವರ್ಮ ಕಲ್ಯಾಣಾಚಲ ಚಂದ್ರವರ್ಮನ ಜನ್ಮದಿನಗಳ ನನ್ನ ತೊಲಗಿದ ಜನನೇಂದ್ರಿಯ ಗಂಡ ನುಡಿಸಿದ ಮಧುರ ಭಾವದಲ್ಲಿ ಈ ಪಾದ ಪುಣ್ಯ ಪಾದ ಮೊಳ ಕಾರು ಏತು ಪುರ್ಲ ಗಂಟದ ಕಾರು ಮಾರೆ ಅತ ತೋರ ತೋರ ಪುಡ್ಕಣೆ ಪುಡ್ಕಣೆದ ಕಾರು ಮೊಳ್ಳ ಹೆಂಗೊಂಜಿ ಯೋಗ ದಿಕ್ಕುಂಡೆ ಹಾ ಹಾ ಮೊಳ್ಳೆ ಸೊಂಟ ಏತೆ ಬೊಲ್ಲುದ ಸೊಂಟ ಮೊಳ ಕೈ ಕೈ ತೋರ ಇಜ್ಜ ತೋರ ತೋರದ ಕೈ ಮೊಳ್ಳ ಆ ಮೊಳ ಮೋ ಬಾರಿ ವಿಚಿತ್ರ ಕಲಿಗೋಡ್ಲ ದಾನೆ ಎಕಡೆನ್ನ ಎದುರು ಇತ್ತಿನ ಆಳೆತ ಪುಣ್ಣತ ಅಂದು ಕಾಲಿಯನ್ನ ಕೈತ ಸ್ಪರ್ಶೋಗೆ ಆನಾದ ಹೋಯಿ ಮೂನಿನ ಮೀಸೆ ಬತ್ತಿ ಗೊತ್ತಾಂಡ ಏನು ತಾರೆ ಪೋವು ನಿನ್ನ ಹೋಯ್. ಏರಿ ಏ, ಏರು ನಾನು ಕಾಳು ಆ? ಕಾಳು ಕಾಳು ಹಾ. ಕಾಳು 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 ಏಯ್ ಉಂತಾಯ ಮಗ ಕಾಳು ಉಂಟು ಆತ ಪುಸ್ತಕ ಅಂತೀನಿ ಕಾಳಲ್ಲ ಕಾಳು ಕುಮಾರ್ ಅವು ನಿನ್ನ ಇಲ್ಲಾರ್ದಾಗ್ಲೆಗ್ಲ ನಿಕ್ಕಲ ಕಾಳು ಕುಮಾರ್ ಕಾಳು ಹಾ ದಾದೆ ದಾನೆ ದಾದ ಅಲ್ಪನೆ ದಾನೆ ದಾದ ಮಲ್ತಂದುಲ್ಲ ಗೊತ್ತಲ್ಲ ನಿಕ್ಕೆ ಇನ್ಯಾವುದು ಅಂತ ಆ? ಒಂದು ಸುಳ್ಳುಳ್ಳಿ ದಾನೆ ಮುಂಡಾದ ಆ? ಗೊತ್ತೇ ಇಜ್ಜ ಇನ್ನೇನು ದಾದ ಮಲ್ತಂದುಲ್ಲ ಈರ್ದಾಯ ಬರ್ತೀನಿ ಆ? ಈರ್ದಾಯ ಬರ್ತೀನಿ ಬರೋಡ ನಂಚ ಬತ್ತನೆ ಹಿಂಗಿನ ಬೊಬ್ಬೆಗೆ ಎಂದು ಬರ್ತೀನಿ ಬೊಕ್ಕ ಬೊಬ್ಬೆಗೇನಂತೆ ಬೊಬ್ಬೆ ಅಲ್ಲಿ ಪಾಡಿನಿ ಆ? ಈ ಪಾಡು ಲೆಕ್ಕ ಮಲ್ತಿನ ಕಾರಣ ಉಂಟು ದಾದೆ ಅಲೇರ್ ಆ? ಅಲೇರ್ ಏರಿ ಹೊಣ್ಣು ಎನ್ನ ಮೈತಿದಿ ಆ? ಹ್ಞೂ ನಿನ್ನ ಮೈತಿದಿ ಎಲ್ಲ ತೆಲ್ಲ ಅಂಗಾರದ ನಿನ್ಕಲ್ಲ ಮದುವೆ ಆ, ಗೊತ್ತಾಗತ್ತಾ ಮದಿಮೆ ಅಂದ ಮದುವೆ ಆಯ್ನ ಹಿಡಿದು ಬೊಕ್ಕ ಹಾ. ಅಲ್ಲಿಗೊಂತೆ ನಾಚಿಕೆ ಸ್ವಭಾವದ ಅಲ್ಲ ಹಾ. ಅಂತ ಮದುವೆ ಆಯ್ನ ಹಿಡಿದು ಬೊಕ್ಕ ಒಂಜಿ ಸಾರ್ವಜನಿಕ ವನಸ್ಸಿಗೆ ಮಾತ ಪೋಣಗ ಹಾ. ಎಂಚ ಪೋಪಿಡಿ ಬಂದು ಹಾ. ಅಲ್ಲ ಕೈಟ್ ಬರ್ತದೆ ಎಂಕುಲು ತೈ ತೈ ನಲ್ತೊಂದು ಇತ್ತೀನಿ ಅತ್ತಿ ಅವು ಅಲ್ಲಿ ನಾಚಿಕೆ ಅದು ಹಾ. ಬೊಬ್ಬೆ ಮಾಡಿ ಓ ಕಾಳು ಆ? ಸಾದಿ ಬರಿಡು ನಿಂಗಳ ತೈ ತೈಯರೆ ತೈ ತೈ ಆ? ಹಾ. ನಿಂಗೆ ಇಲ್ಲಿ ಜಯ ಇಲ್ಲಿ. ಇಲ್ಲ ಮಾತಾಡ್ದಲ್ಲ ಏನತ್ತೆ ಸಿಕ್ಕ ಅವು ಎಂಕಲ ಎಂಕಲ ಕುಟುಂಬದ ವಿಷಯ ಅವ್ರು ಮಗ. ಸಾದಿ ಬರಿಡು ಬೋಡ ಅಂತ ಎನ್ನ ಮಾ ಮೈತಿದೆ ಅಳು ಮೈತಿದೆ ನ ಕರ್ಮ ನಿನ್ನ ಮೈತಿದಿ ಸುಂಡುಳಿ ಬಾ ಸುಂಡುಳಿ ಬಾ ಅಲ್ಲ ನಿರ್ನ ಏ, ನಿರ್ನ ಗೊತ್ತಾಯ್ಜೆ ಅಲಂಚೇನೆ ಬಂತೆ ಏರ್ಲ ಬತ್ತಂಡ ಈ ನರೋಡು ಬಂತೆ ಅವು ಎಂಗಲ ದೃಶ್ಯ ಮಾಧ್ಯಮ ನಿಗಲ್ನ ಹಾ. ಇನ್ನ ದೃಶ್ಯ ಮಾಧ್ಯಮ ಈಡೇಗೆ ಅಂತ ಹಾ ಹಾ ತಪ್ಪಾಣುವಂತ ಕಾರ್ವತ್ತ ಏನ್ ಅಂಚ ಏರ್ ತಪ್ಪಾಣುವಂತ ಕಾರ್ವತ್ಯ ಬಣ್ಣನ ಪುಣ್ಯನ ಹಾ ಚೆಕ್ ಯಾನ್ ಏನ್ ಯಾನ್ ಬಂಡಿ ನೀನು ದಾನೆ ಯಾನೊಂಜಿ ಮರ್ಯಾದೆ ಮನೆತನದೆ ಮರ್ಯಾದಿ ಮರ್ಯಾದೆ ಪಂಡ ಕೊಟ್ಟುಡು ಗರ್ತದೆ ತರಟು ತುಂಬುನ ಹೌದಾದೆ ಯಾನು ಮರ್ಯಾದೆ ಕೆರಂಗ ತುಂಬುನ ಯಾನೊಂಜಿ ಪುಂಜೋಕುಲ್ನ ಇದ್ರು ಕಾ ಪುಣ್ಣನ ಕಾರ್ಪತ್ತೆರೆ ಬಂದು ಬರುತ್ತೆ ಮರ್ಯಾದೆ ಇತ್ತಲೇ ಮಲ್ಪುಣಂತಿರ ಒಂದು ಬೇಲೆನ ಈರೊಂಜಿ ಆನಾದ ಒಂಜಿ ಆನದ ಪುಣ್ಣನ ಕಾರ್ಪತ್ತೆರೆ ಪಣಪುಣ ಹೆಚ್ಚಿನ ದುರ್ತು ಇವ ಇಂಕ ಬತ್ತಿಂದು ಪೊಡುತ್ತ ಅತ್ತ ಬೇರೆ ಪತ್ಯಕಾರ ಪತ್ತು ಪತ್ತು ಜನ ಇರ್ಬಿಡು ಪೂಜಾರಿ ಹಾ? ಪತ್ತು ಆಪುಜ ಆಪುಜ ಓಡಿ ಓಡಿ ಛೆ, ಒಂಜಿ ದೊಂಕಿ ಮಾರಿ ಎಂಚಿ ನಂದು ಗೊತ್ತಾಗ್ತದ. ಅವಲಿಯ ಕಾರ್. ನೇನು ಸರಿ ಮಲ್ಪಲೆ ಕಾರು ತೂದಿಂಡು. ಆ? ಕೈ ಪೋತು ನ್ಯಾವಳ್ಳೆ. ಇನ್ನೊಂದೆಟ ಸರಿ ಮಲ್ತನ ಸರಿ ಅಂಡ ಇಂದೆನ ತೂನಗನೆ ಸರಿ ಆಪುಂಡತ್ತ ಪತ್ತಗ. ಕಾರು ಬತ್ತೋಡು ಜೊತ ನೇ ಸೀರೆ ದರ್ಪಿಯ. ಏ ಸೀರೆ ಸೀರೆ ದರ್ಪರೆ. ಎಂಚಿನ? ಕಾರ್ ತೋಚಿ. ಕಾರು ದೋಜಿ ನಿತ್ಯ ಅಲ್ಪ ಪತ್ತಿ ಯಾವು. ಪಾದ ತೋಚಿ. ಪಾದವಂತೆ ಎನ್ನದು ಪತ್ತು ದೂರ ಅರ್ತು. ನೀ ಕೊಂಚ ಬೊರ್ಚಿ ಬಂದ್ರೆ ನಮ್ಮ ಜೊತೆ. ಬಲ ಮೀನ್ ಇಲ್ಲದಂಚಿ. ಇಲ್ಲ ಬಣ್ಣ ಬತ್ತಾರ್ಪ. ಪಂಜರಕ್ಕಡ ಪಂಡ ಅದೇ. ಹಾಕವ. ತಪ್ಪಂಡು ಒಂದು ಕ್ಷಮೆಗೆ ಅಂಡನ. ತಪ್ಪಂಡು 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 ಹಾಂ ತಪ್ಪಂಡು ಆಡತ್ತೆ ಬಿಡ ನಮ್ಮ ರಾಜಿರ್ತೇವೆ ಹಾಕದೆ. ಎಂಚಿನ ರಾಜು? ನಾ ಸುತ್ತ ಕಲ್ಲು ದೀಪಿನ ರಾಜಿರ್ತೇವೆ. ಈತ ಮಾತ ತಪ್ಪು ಮಲ್ದ್ರೆ ರಾಜು ಎಂಚಿನ? ಮಕ್ಕ ಇಂಚು ಆಂಡು ತಪ್ಪು ಅಂಡು. ತಪ್ಪಾಂಡು ಒಂದು ಕ್ಷಮೆ ನಟ್ಟದು ಮುಲ್ತ ಬೋಡಿ. ಆಂಡು ತಪ್ಪಂಡು ಸುಂಡ್ಲಿ ತಪ್ಪಂಡು ಬರ್ಪ. ಕಣ್ಣದ ಕರಕ್ಕೆ ಮಿನಿ ತುಯರ್ ಸಿಕ್ಕ. ಓ ಅದೇ. ಆಯಲ್ಲ ತೂತುವೆ ಮಾರ ಒಂದು ಉಜ್ಜಂದೆ ಬಂಗಾಂಡು ಅಣ್ಣ. ನಾನು ಬರ್ಪೇಣ. ಪೋ ಪೋ ಪೋ. ಒಂದು ಖರ್ಚಿಗೆ ದಾಲ ತಿಕ್ಕುವ. ಎಲ್ಲ ಖರ್ಚಿಗೆ ತಿಕ್ಕುವ. ಖರ್ಚಿಗೆ ಇಜ್ಜಿ. ಹಾ? ಇಜ್ಜಿವಂತೆ. ಇದೇ ಈ ಜನ ಏನಾರ್ದು ಕಾಟೆ ಮಾರೆ ಬಣ್ಣ ದಾಲ ಬತ್ತವಾಯ್ತೀನಿ ಇಜ್ಜಿ. ದಾದ ಒಂದು ಎನ್ನೆ. ಇಜ್ಜ. ನಿಕ್ಕು ಕೊರ್ಪುಣ ಇಜ್ಜಿ. ಹಾ ಅಂಚ. ಹಾ. ಅವು ಮಲ್ಲೆ ಬರ್ಪೇಣ. ಅಡ. ಅವು ಪೋ. ಕೊಡ್ರಿ. ಏ, ತಿರ್ಗಾ. ಮತ್ತೆ ಸೀತಿಲ್ ಅಣ್ಣ ಯಾನ್ ಅಲ್ಲ ಮೇಲಕ್ಕೆ ಕೈ ಪಾಟಿಯ ಬಂದು ನೀರು ಬತ್ತಾರೆ. ಹಾ. ಬತ್ತದ ಎಂಕ್ ನಾಯ್ಕ ನೋತಿಲಕ್ಕ ನೋತಾರೆ. ತಪ್ಪು ಕೇಳ್ಪಾಯ. ಸಮಾತ. ಇದು ಯಾನು ಪೋಪೆ. ಹಾ. ಯಾನು ಪೋಯಿನ ಹೇಳ್ಬೇಕ. ಹ್ಮ್. ಈರ್ಲ ಮಲ್ಪುನ ಅವೇ ಬೇರೆ.